हाय गाइस गुड इवनिंग इतने भैया ಒಂಜಿ ಆಜಿ ಆಜಿ ಕಾಲಾಂಡದ ಅನ್ನ ಗೊತ್ತಿಚ್ಚಿ ಏನು ಗಂಟೆ ತೂತಚ್ಚಿ ಇತ್ತೆಂಕ್ಲೆ ಬೆದ್ರೆ ಪೋಂದುಲ್ಲ ಇನಿ ಗಣಪತಿನ ಕೊಲ್ಲದು 5 ದಿನ ಅಂಡು ಅಂಚ ಇನಿ ನೀರಿಗೆ ಪಾಡ್ಯರೆ ಕತ್ತಲೆ ಅಂಚ ವ್ಲಾಗ್ ಮಂತೊಂದುಲ್ಲೆ ಬಲೆ ಪೊಯ್ ಗಾಡಿನ ಒಂಜಿ ಕಡೆ ಇಟ್ಟು ದೀರ್ದು ನಡ್ತಾ ಪೋಂದುಲ್ಲ ಇತ್ತೆಂಕ್ಲೆ भले मोबाइल नहीं तीर्रा
ಎಲ್ಲೇ ಇದ್ದಕ್ಕೆ ಮೂರು ಲೋಕದಲ್ಲಿ ಎಲ್ಲಿ ಹೋದರೂ ನಿಮ್ಮನ್ನು ಬಿಡಲಾರೆ. ಬಂಡೆಯ ಒಳಗೆ ನುಸುಳಿಕೊಂಡಿಲ್ಲ. ಈ ಬಂಡೆಯನ್ನು ಚಿತ್ರಗೊಳಿಸಿ ನಿನ್ನನ್ನು ನನ್ನ ದಾಸಿಯನ್ನಾಗಿಸುತ್ತೇನೆ.
Jagati
लक्ष्मी भाजन दिव्य गणपति महागणपति दिव्य गणपति कई मुगिदु ಬೇಡುತ್ತಿರುವೆ ಕರುಣಾಕರ लोकरक्षका हे विश्वेश्वरा कೈ ಮುಗಿದು ಬೇಡುತ್ತಿರುವೆ ಕರುಣಾಕರ लोकरक्षका हे विश्वेश्वरा ನನ್ಮನೆ Come aja, full tira come aja, aage killa patta tumba arado. ವರ್ಷದ ಮೂಡಬಿದಿರೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಪ್ರಯುಕ್ತ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮೂಡಬಿದಿರೆ ಪ್ರಖಂಡ ಗರಡಿ ಕೇಸರಿ ಘಟಕ ಹಾಗೂ ಲಾಡಿ ಬಾಯ್ಸ್ ಇವರ ಪ್ರಥಮ ವರ್ಷದ ಕಲಾಕಾಣಿಕೆ
ಬೇಗ ಎಂಡ್ ಮಂತೊಂದುಲ್ಲೆ ಪಾರ್ಟ್ 1 ಪಾರ್ಟ್ 2 ತರಕ ಮಂತೊಂದುಲ್ಲೆ ಇಂದು ಪಾರ್ಟ್ 1 ದ ಪಂಡ ವೀಡಿಯೋ ಫುಲ್ ಲಾಂಗ್ ಆದುಂಡು ನನ್ನೆಲ್ಲ ವೀಡಿಯೋ ಉಂಡು ಅಂಚ ಯಾನು ಪಾರ್ಟ್ 1 ಪಾರ್ಟ್ 2 ದರಕ ಮಂತೊಂದುಲ್ಲೆ ನಿಕ್ಲೆಗ್ಲ ಜಾಸ್ತಿ ತೂವೊಂದು ಬೊಕ್ಕ ಬೋರ್ ಆಪುನತಿ ಅಂಚ ನೆಕ್ಸ್ಟ್ ಪಿರೊಂಜಿ ವ್ಲಾಗ್ ನೆತ್ತಾಡ್ದ ಅನ್ ಬೊಕ್ಕ ಪಾಡ್ವೆ ಪಾರ್ಟ್ 2 ನಿಕ್ಲೆ ತೂದು ಎಂಜಾಯ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಬಾಯ್.